ಸೊ ನಮ್ಮ ಇನ್ನು ಒಂಜಿ ಕೃಷ್ಣ ಮಠದ ಕೈತಲ್ಡುಲ್ಲ ಕಾಂಡೆ ಕಾಂಡೆ ಬೇಗ ಬೈದ ಒಂಜಿ ಮುಲ್ಪ ಒಂಜಿ ಪ್ಲೇಸ್ ಉಂಡು ಅವೇನು ಎಂಕಲ್ ಶೂಟ್ ಮಲ್ಪೆರೆಗೆ ಬೈದ ಸೊ ಅವು ಈನ ಪ್ಲೇಸ್ ಅವೇನು ಏರ್ ಎಂಕಲೆಗೆ ರೆಫರ್ ಮಲ್ದೇರು ಅವು ಪೂರ ಇನ್ಫಾರ್ಮೇಷನ್ ಐತೆ ಆಯ್ನಾದ ಬೇಗ ಕೊರ್ಪ ಸೊ ನಮ್ಮ ಆ ಹೋಟೆಲ್ದ ಕೈತಲ್ಪ ಇನ್ನೀತ ಖುಷಿತ ವಿಷಯ ಏನ ಬಂಡ ಇನ್ನೀತ ಎಪಿಸೋಡು ತಿನ್ಪಿನ ಸೊ ಎನ್ನ ಫೇವ್ರೇಟ್ ಎಂಗೆ ತಿನ್ಪಿನ ಬಂಡ ಯಾಪಲ್ಲ ಇಷ್ಟ ಎಂಕಲ್ಲ ಒಂಜಿ ವೆಲ್ ವಿಷರ್ ಎನ್ನ ಒಂಜಿ ಎಡ್ಡೆ ಫ್ರೆಂಡ್ ಅಂದ್ಲ ಪನೋಲಿ ಅಂಚನೆ ಎಂಕಲ್ನ ಕರಾವಳಿ ಪೀಪಲ್ದ ಸಬ್ಸ್ಕ್ರೈಬರ್ಲಾರು ಸೊ ಆರು ಎಂಕಲಿಗೆ ಈ ಪ್ಲೇಸ್ ಸಜೆಸ್ಟ್ ಮಾಡ್ತೀನಿ ಸೊ ಅರೆಲ್ಲ ಲೆಸನ್ ಪೋಯಿ ನಮ್ಮೊಟ್ಟು ಆರಿನಿ ಒಳ್ಳೆರು ಅರೇನ ಒಂಜಿ ಇಂಟ್ರೊಡಕ್ಷನ್ ಮಲ್ಪಗ ಸೊ ಮುಕುಂದಲೆ ಸೊ ನಮಸ್ತೆ ನಮಸ್ತೆ ಎಂಚೋಲ್ಲರ್ ಸೊ ಮೇರ್ನ ಬಗ್ಗೆ ಜಾಸ್ತಿ ಬರೋಣಂದಿಜ್ಜಿ ಉಡುಪಿದಾಗಲೇ ಜಾಸ್ತಿ ಜನಕ್ಕೆ ಮೇರ್ನ ಗುರ್ತ ಉಂಡು ಸೊ ಮೇರ್ ಯಾಪಲ್ಲ ಈ ಪ್ಲೇಸ್ಗೆ ಬರ್ಪೇರಿಗೆ ತಿಂಡಿ ತಿನ್ರಿಗೆ ಸೊ ಮೇರ್ ಈ ಪ್ಲೇಸ್ ಬರೋಣ ಅಂದ ಅವು ಎಡ್ಡೆ ಇಪ್ಪಡು ಬಂದದ ಅರ್ಥ ಸೊ ಇದೊಂದು ಎಷ್ಟು ವರ್ಷ ಇಂಚು ವೀಡಿಯೋ ಬರೋದಿಲ್ಲ ಮುಂದೊಂಜಿ 3-4 ವರ್ಷ ಬರೋದಿಲ್ಲ ಸೊ ಫಸ್ಟ್ ಏನಾರ ಪುದರ್ಕೇನ್ ನೆನಪೋಯ ಇರ ಪುದರ್ ಈರೆ ಬನ್ನಿ ಏನ ಪುದರ್ ಮುಕುಂದ್ ಓಕೆ ಸೊ ಮುಕುಂದ್ ಸ್ಟೋರ್ ಉಡುಪಿದ ಓನರ್ ಮುಕುಂದ್ ಮೇರ್ನ ಪುದರ್ ಮೇರು ಸುಮಾರು 8 ವರ್ಷ ಇಂಚು ಬನ್ನೀರು ಒಂಜಿ 8 years ಇಂಚ್ ಓಕೆ ಸೊ ಈನ ಪ್ರತಿಕೊಂಡ್ ಮುಲ್ಪ ಇರ್ನ ಫೇವ್ರೇಟ್ ಏನ ಎನ್ನ ಫೇವ್ರೇಟ್ ಮುಲ್ ದೋಸೆ ಇಡ್ಲಿ ಅವಡೆ ಬೇರೆಲ್ಲ ತಿಕ್ಕು ಜಾಸ್ತಿ ತಿಕ್ಕು ಸೊ ಮುಲ್ ತಿಕ್ಕುನ್ ಮೂಜಿ ಐಟಮ್ಗೆ ಸೊ ನಾನಾ ನಿಕಲೆನ್ ಕಾಪೌಜ ಪೋಯಿ ತೂಕ ಅಲ್ಪ ಈನ ಉಂಡು ಸೊ ಬಂಜಾರ ತಿನ್ಕ ಬಲೆ ಏನ ತಿನ್ಪವ್ರಂಕಿನಿ ಮೂಲಿವೆಗ್ ಇಡ್ಲಿ ದೋಸೆ ಅಂಬಡೆ ಬೇರೆದೆಲ್ಲ ತಿಕ್ಕು ಮುಜಿಲ ತಿನ್ಪವೆ ಸೊ ಅಂಚನ ಆರ್ಡರ್ ಮಾಡ್ಕೊಳ್ಳ ಓಕೆ ಮತ್ತೆ ಒಂಜಿ ಪ್ಲೇಟ್ ಇಡ್ಲಿ ವಡೆ ದೋಸೆ ಮುಜಿಲ ಅದು ಈರದಲ್ಲಿ ತಿನ್ಪುಜಲ್ಲ ಅತ್ತು ಫಸ್ಟ್ ಯಾನ್ ತಿನ್ಪಿ ಇರ್ತೂಲೆ ಒಗ ತಿನ್ಪಿ ಯಾನೊಲ್ಲ ಹೆಂಗೆ ಮಾತ್ರ ಬಂಡಾರ ಇರೇ ಒಂಜಿ ಪ್ಲೇಟ್ ತೂಕ ಬೋಡ ಒಗ ತೂಕ ಓಕೆ ಸೊ ಕೆಲಸ ಅಲ್ವ ಪೂರ 100 ಪ್ಲೇಟ್ ಬಂದೆ ಓಕೆ ಇಡ್ಲಿ ಯಾವ ದೋಸೆ ಯಾವ ಸೊ ಇಡ್ಲಿ ಪೂರ್ಲ ಟೇಸ್ಟ್ ಮಾಡ್ಬೋದಾ ಸೊ ಮೂಲ ಚಟ್ನಿ ಮಾತ್ರನ ಬೇರೆ ಆಪ್ಷನ್ ಉಂಟು ಚಟ್ನಿ ಮಾತ್ರ ಓನ್ಲಿ ಚಟ್ನಿ ಓಕೆ ಅದೊಂದೇನು ಕೈಟ್ ಬಸ್ ಒಂದು ಎಂಚ ತಿನ್ಪಿನು ಅದು ಈಚೆ ಒಟ್ಟ ಏನು ಗೊಬ್ಬರ ಏನದು ಒಂದು ಕೈಟ್ ಕೊಡ್ದು ಮನೆ ಮಾಲ್ಕ್ಲೆ ಬಡ್ಚೆ ಯಾರು ಗಮ್ಮತ್ತು ದೋಸೆ ದೋಸೆನಾ ದಯಮಾಡ ಚಟ್ನಿ ಭಾರಿ ಬೆಟ್ಟ ಬಂತು ಸೊ ಚಟ್ನಿ ಫೇಮಸ್ ಬೋಲ್ತಾ ಫೇಮಸ್ ಚಟ್ನಿ ಒಂದೇನು ಕೊತ್ತಂಬರಿ ಸೊಪ್ಪು ಚಟ್ನಿಯಾ ಒಂದು ಮುಂಚಿ ಬಗ್ಗೆ ಕೊತ್ತಂಬರಿ ಸೊಪ್ಪು ಬಜ್ಜಿ ಮುಂಚಿ ಖಾರ ಉಂಟು ಖಾರ ಮಾತ್ರ ಸಗತ್ತುಂಡು ಇಡ್ಲಿ ತಂದು ಆಕ್ಚುಲಿ ಅವು ಕೊತ್ತಂಬರಿ ಸೊಪ್ಪುದ ಒಂದು ಫ್ಲೇವರ್ ಉಂಟು ಕಡಕ್ ಉಂಟು ಕೊತ್ತಂಬರಿ ರೂಪಾಯಿ ಏರ್ಲ ಐತಿ ಕಡಕ್ ಮಲ್ಪೂಜೆ ಹಂಗೆ ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಮಾಡಿ ಮಸ್ತ್ ಇಷ್ಟ ಅಂಬಡೆ ತಿನ್ಸೋದು ಅಂಬಡಿ ಮಾತ್ರ ಮಸ್ತ್ ಕ್ರಿಸ್ಪಿ ಉಂಟು ಅಂಬಡೆ ಬಡಿ ಬಡಿ ಬರ್ತಾವ ಆ್ಯಕ್ಚುಲಿ ಅಂಬಡೆ ಗೋಳಿ ಬಜ್ಜಿ ಅಂತ ಸೈಜ್ ಉಂಟು ಆಂಡ ಒಂದು ಗೋಳಿ ಬಜ್ಜಿ ಅಂಬಡೆ 10 ರೂಪಾಯಿ ಮೂತಿ ವಡೆ ಬರ್ನಾಗ 10 ರೂಪಾಯಿ ವಡೆ ಬರ್ಕೊಂಡು ಆ್ಯಕ್ಚುಲಿ ಮುಲ್ಪ ರೇಟ್ ಅಂತೂ ಮಸ್ತ್ ಚೀಪು ರಡ್ಡು ದೋಸೆಗೆ 10 ರೂಪಾಯಿ ಅಂಚನೆ ಮೂಜಿ ಇಡ್ಲಿಗೆ 10 ರೂಪಾಯಿ ರಡ್ಡು ವಡೆ 10 ರೂಪಾಯಿ ಸೊ ಕಾಂಡೆ ಎರೆಗಾಂಡ ಬ್ರೇಕ್ಫಾಸ್ಟ್ ಮಲ್ಪೆರೈತನ ಬರೋಲಿ ಮುಲ್ಪ ಖಾಲಿ 2 ಗಂಟೆ ಒಂದು ಇಪ್ಪನು ಕಾಂಡೆ 2 ಗಂಟೆ ಓಪನ್ ಆಪುಂಡು 10 ಗಂಟೆ ಕ್ಲೋಸ್ ಆಪು ಸೊ ನೀವು ಬರೋರೈತನ ಆ 2-10 ಗಂಟೆ ನಡುಟು ಬರೋಡು ಒಂದು ಬರೋಕ್ಕೆ ಮಸ್ತ್ ಅಲ್ಲ ಮಂಗಜ್ಜಿ ಕೃಷ್ಣ ಮಠದ ಪಾರ್ಕಿಂಗ್ ಒಂದು ಮಾತ್ರೆಗಳ ಗೊತ್ತುಂಟು ಸೊ ಮತ್ತೂರ ಛತ್ರದ ಬದಿಟೆ ಒಂಜಿ ಏನು ಸ್ಟಾಲು MGS ಸ್ಟಾಲ್ ಪಂಡುಕೊಂಡು ಸೊ ನಿಗಲು ಮತ್ತೂರ ಛತ್ರದ ಬದಿಟ್ ಉಸುಂಡನೆ ಮಸ್ತ್ ರಾಶಿ ಜನ ಉಸಿರಿಡ ಒಂದು ಅವೇ ಹೋಟೆಲ್ ಬಂದು ಎನ್ನೋದೆ ಓಕೆ ಮೆರೆಗ್ ಏನ ಬಂದ್ಬೇಡಿ ಈ ಹೋಟೆಲ್ ಸುಧಾರ ಅಂದದ ಅಲಜ್ಜಿ 10 ರೂಪಾಯಿ ಇಡ್ಲಿದ ಹೋಟೆಲ್ ಬಂಡ ಮುಂದೆ ಸೊ ನಮ್ಮ ಒಂಜಿ ನಾನು ಪೇರು ಹೆಡ್ಡಿಂಗ್ ಲವೇ ಕೊಡ್ತೇನೆ 10 ರೂಪಾಯಿ ಇಡ್ಲಿದ ಹೋಟೆಲ್ ಬಂಡದು ಸೊ ಇನ್ನಿಗೊಂದು ಉಡುಪಿ ಹೆಂಗ್ ಡೌಟ್ 10 ರೂಪಾಯಿಗೆ ಮೂಜಿ ಇಡ್ಲಿ ಸಿಕ್ಕಲು ಹೋಟೆಲ್ ಬಂಡ ಒಂದು ಮಾತ್ರ ದುಂಬು ಸಿಕ್ಕದಿತ್ತು ಮಸ್ತ್ ಕೊಡಿ ಅದೇ ಸೊ ಇರೇಗಂತೂ ಅವು ಇರೇಗ ಸ್ಟೋರ್ ಉಂಟು ಇರೇಗ ಗೊತ್ತುಂಟು ಈತ ರೇಟ್ ಕಡೆ ಬಾರಿ ಬಂಗ ಅಂದ್ರೆ ಕೊಪ್ಪಿನ ಒಂದು ಎಡ್ಡೆ ರೇಟ್ ಮಸ್ತ್ ಜನ ಟೂರಿಸ್ಟ್ ಅಲ್ಲಿ 4 ಬೀದಿ ಹೋಟೆಲ್ಗೆ ಮೂಲೆ ಬರ್ತಾರೆ
ಬೇರೆ ಟೈಮ್ ಇನ್ನೂ ಅಂತ ಕಮ್ಮಿ ಉಂಟು ಇಜ್ಜನ ಒಂಜಿ ಓಕೆ ನಾನು ಇಡೀ ಬರೋದು ಬಂದು ನಾನು ಬ್ರೇಕ್ಫಾಸ್ಟ್ ನಮ್ಮದು ಮತ್ತೊಂದು ನೆಟ್ ಸೊ ಬಜೆಟೆಡ್ ಹೋಟೆಲ್ ನೀಗೆಲ್ಲ ಮುಲ್ಪ ತಿನ್ನೋಲಿ ಅತ್ತಂದ್ರೆ ನೀಗೆಲ್ಲ ಟಿಫಿನ್ ಪಸೋರು ಎತ್ತನೆಲ್ಲ ಪತ್ತೋಲಿ ಯಾನ್ಕೇನೆ ಮಸ್ತ್ ಜನ ಜೋಕುಲ್ನ ಸ್ಕೂಲ್ ಹೋಪಿನ ಜೋಕುಲ್ನ ಟಿಫಿನ್ಗೆ ಮುಲ್ತುರ್ದೆ ಪತ್ತೊಂಬೋಪೇರು ಎಂಕ್ಲಿಲ್ಲ ಐತ ತುಯ್ಯ ಮಸ್ತ್ ಜನ ಟಿಫಿನ್ ಪಸ ಹತ್ತದ ಡೈರೆಕ್ಟ್ ಆ ಟಿಫಿನ್ಗೆ ಪಾಡೊಂದುಲ್ಲೇರು ಬೆಚ್ಚ ಬೆಚ್ಚ ಚಟ್ನಿ ಮೊಡ್ಡ ಪಾಡುವೇರು ಅಂತ ಏರೇ ತೋರ್ಸೋಣ ನಿಮ್ಗೆ ಬರೋದಿಲ್ಲ ನಾನು ಎಂಕಲ್ನ ಜೋಕ್ಲನ್ನ ಸಾಲ ಟ್ರಿಪ್ ಯಾನೇ ಮಾಡ್ತಾನೆ ಇರ್ತೀನಿ ಮ್ಯಾತ್ನಲ್ಲ ಬೇರೆ ಶಾಲ್ ಜೋಕ್ಲೇನ ಟ್ರಿಪ್ ಪೂರ ಅಂಚದ ಯಾನ ಇಂಚೆ ಪೂರ ಬರ್ತಿಂದ ಇಂಚೆನೆ ಚಹಾ ಪೂರ ತಿಂಡಿ ಪೂರ ತಿಂದು ಮುಲ್ತೇನೆ ಹೋಗಿ ಒಂಜಿ ಕಮ್ಮಿ ರೇಟ್ ಚೀಪ್ ಆ್ಯಂಡ್ ಬೆಸ್ಟ್ ಬಂದ ಜನಕ್ಕೆ ಇಲ್ಲ ಇರ್ಬೇಕು ಒಂಜಿ ಅಡ್ಡೆ ಹಾಪು ತುಂಬದ ಸ್ಟೈಲ್ ಇಲ್ಲದಾಗಲು ಮಲ್ತಿಲಕನೆ ಅವು ಇಡ್ಲಿ ಆವಾಡು ದೋಸೆ ಆವಾಡು ಅಂಬಾಡೆ ಆವಾಡು ಅವು ಇಲ್ಲದಾಗಲು ಮಲ್ತಿಲಕನೆ ಹಾಪು ಅಂಚೆ ಇಲ್ಲಾಗ ಜನಕ್ಕೆ ನಾಡ ಬರ್ಬೇಕಾಗ ಚಟ್ನಿ ಅಂತೂ ಸೂಪರ್ ಆದುಂಡು ಯಾನ್ ಆ್ಯಕ್ಚುಲಿ ವಡ ಜಾಸ್ತಿ ಸಾಂಬಾರು ತಿಂತೀನಿ ಆ್ಯಂಡ್ ಇಂಕ್ ಇನಿ ವಡ ಚಟ್ನಿ ತಿಂಡೆಲ್ಲ ಇಷ್ಟ ಅಂದೆ ಬೇರೆ ಒಂದು 4 ಪ್ಲೇಟ್ 2 ಪ್ಲೇಟ್ ಅವೇ ಕೊಡ್ತೇನೆ ಬರ್ಪಾರತ್ತ ಇರು ಏತೆ ಸ್ಟಾಪ್ ಮಲ್ಪು ಏತ್ ಪ್ಲೇಟ್ ಸ್ಟಾಪ್ ಮಲ್ಪು ಇದು ಯಾನ್ ಮೂಲ ಬರ್ಪೇನೆ ಅವಲಂಡ ಮಿಡಿ ಪೋಪಿನ ಇತ್ತು ನಾನು ಅರ್ಜೆಂಟ್ ಒಂದು ಪಿಟ್ ಸ್ಟಾಪ್ ಕೊಟ್ಟು ಹೋಗ್ತೀನಿ ಒಂಜಿ ಪ್ಲೇಟ್ ಇಡ್ಲಿ ಒಂಜಿ ದೋಸೆ ವಡೆ ಮುಖದಲ್ಲಿ ಇರು ಏತ್ ಸೈನ್ ಕೊರ ಬರ್ಪಾರಿಡೆ ಡೈಲಿ ಹಾಂ ಜನರು ಹಾಕಿದ್ರೆ ಟೈಮ್ ಸೆಟ್ ಜಾಸ್ತಿ ಇಡೆಗೆ ಬರ್ಪೇನಾ ಆಲ್ಮೋಸ್ಟ್ 4 ದಿನ ಬರ್ಪೇನೆ ಅಚ್ಚಾ ನೀರು ಬುಡದಿ ಮಲ್ತಿ ರೆಡ್ಡೆ ಅಬ್ಬ ಜಾಸ್ತಿ ಇಲ್ಲಡದ ಉಡದಿ ಮಲ್ತಿನ ಮತ್ತೆ ಕಮಿಟಿ ನಿಂಚು ಅಂಚ ಬಂಜರಾಂಡ್ ಯಾನ್ ಖಾಲಿ ಒಂಜಿ ಪ್ಲೇಟ್ ಇಡ್ಲಿ ಒಂಜಿ ಪ್ಲೇಟ್ ವಡ ಬೊಕ್ಕ ಒಂಜಿ ಪ್ಲೇಟ್ ದೋಸೆ ತಿನ್ನಿ ಮೇರ್ ಅಟ್ ಎ ಟೈಮ್ ಯಾನ್ ತಿನ್ನಿ ಆತಿ ಮೇರ್ ಅವೇನ್ ಮಾತ ಮೂಜಿ ಪ್ಲೇಟ್ ತಿಂಡೇರು ಸೊ ಈರು ಬರ್ರೆ ಪೋದೆ ನಾನು ಇನಿ ಕಾರು ಅಂತ ಇಂಪ್ರೂವ್ ಅದ ಟಾರ್ಗೆಟ್ ರೀಚ್ ಆಗಿ ಸೊ ಸುದೀಪ್ ಟಾರ್ಗೆಟ್ ರೀಚ್ ರೀಚ್ ಮಾಡ್ಬೇಕು ಸೊ ಕೈತಲ್ದಲ್ಲಿ ಸೊ ಎಂಕಲ್ ಏನಪ್ಪನ್ ಪಿನ್ ಬಂಡ ನಿಗಲ ಬಲ್ಲೆ ಒಂದು ಎಕ್ಸ್ಪೀರಿಯನ್ಸ್ ನಿಗಲೈಕ್ಲ ಆವಡ್ ದಾಯಪಂಡ ಈ ಕಮ್ಮಿ ರೇಟಿಗೆ ಈ ತೆಡ್ಡೆ ಟೇಸ್ಟ್ದ ಫುಡ್ ನಿಗಲೈಕ್ಲ ಸಿಕ್ಕಡ್ ಬಂಡದು ಒಂಜೆ ಪಂಡ ದೋಸೆ ಲಾಯ್ಕ್ ಇತ್ತಂಡು ಇಡ್ಲಿ ಲೈಡ್ ಇತ್ತಂಡು ವಡಲ ಮಸ್ತ್ ಟೇಸ್ಟ್ ಇತ್ತಂಡು ಅಂಡ ವಡದ ಸೈಜ್ ಒಂತೆ ಎಲ್ಲ ಇತ್ತದು ನಾರ್ಮಲ್ ಸೈಜ್ ಅಂಡ ಓಕೆ ಅವು ಏನ ಬಂಡ ಆ ರೇಟಿಗೆ ಆಕ್ಚುಲಿ ವರ್ತ್ ಹೆಡ್ 10 ರೂಪಾಯಿ ಒಂಜಿ ಪೀಸ್ ವಡೆ ಪಾಡೋದು 10 ರೂಪಾಯಿ ವಡೆ ಕೊರನಾಗ ಚೀಪ್ ಆಯ್ತು ಟೇಸ್ಟ್ ಲೆಡ್ ಉಂಡು ಸೊ ಫಸ್ಟ್ ನಮ್ಮ ಮಾತಿರ್ಲ ಮುಕುಂದಗೂ ಥ್ಯಾಂಕ್ಸ್ ಪನ್ನೋಡು ದಾಯಪಂಡ ಈ ಪ್ಲೇಸ್ ಆರೆ ನಮಗೆ ಸಜೆಸ್ಟ್ ಮಾಡಿದೀನಿ ಆರೆ ಅಪ್ಪಲ ಹೆಂಗೆ ಮಸ್ತ್ ದಿನೋಡ್ದು ಪಿರ ಪಂಡದಿತ್ತೇರು ಇಂಚಿನ ಒಂಜಿ ಉಂಡು ಪೋಯಿ ಶೂಟ್ ಮಲ್ಪಗ ನಿಗಲ್ ಬಲ್ಲೆ ಪಂಡದು ಸೊ ಥ್ಯಾಂಕ್ ಯು ಸೋ ಮಚ್ ಮುಕುಂದ್ ಸೊ ಇಂಚಿನ ಓವಂಡಲ ಪ್ಲೇಸ್ ಇತ್ತಂಡ ನಿಗಲ್ ಎಂಕಲೆ ಸಜೆಸ್ಟ್ ಮಲ್ಪಲಿ ಸೊ ಎಂಕಲ್ ಒಟ್ಟು ಜಾಯ್ನ್ ಆಲೆ ನಮ್ಮ ಒಟ್ಟುಡ್ಬೋದು ತಿನ್ಕ ಅಥವಾ ಎಡ್ಡೆ ಪ್ಲೇಸ್ ಇತ್ತಂಡ ತೂಕ ಎಡ್ಡೆ ಜನಕ್ಲಿತ್ತೆ ಆಗಲ್ಲ ನಮ್ಮ ಪಾತೆರ್ಗ ಸೊ ಅಂಚನೆ ಮುಕುಂದ್ ಇರ್ನಲ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡು ಬಂಡರ್ ಈ ಜಾನಿತ ಯೂಸ್ ಮಾಡ್ತಿದ್ದೆ ನನ್ನ ಮಲ್ಪಟ್ಟೆ ಇನ್ಸ್ಟಾ ಹ್ಯಾಂಡಲ್ ಉಂಟು ಅಂದ ಸೊ ಇದೊಂದು ಪುದರಿ ನನ್ನ ದಾಳಿತೋಯ್ DAALITHOY ಓಕೆ ಹೆಂಗೆ ಇದು ಡೀಟೇಲ್ ಕಡಪಳ್ಳೆ ಏನೋ ಏನು ಎಂಕಲ್ ಪಾಡುವ ಸೊ ಆಮೇಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅರ್ಲ ನೆಕ್ಸ್ಟ್ ಕೆಲವು ಕಂಟೆಂಟ್ ಕ್ರಿಯೇಟ್ ಮಲ್ಪೆರೆ ಒಳ್ಳೆರು ಸೊ ಅವೈಕ್ಲ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ಊರ್ದಾಗಲೇ ನಮ್ಮ ಸಪೋರ್ಟ್ ಮಲ್ಪುಗ ಸೊ ಅಂಚನೆ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸೊ ಇದ್ದ ಮುಟ್ಟ ವಿಡಿಯೋ ತುಯ್ನೈಕ್ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಈಗ ನನ್ನ ಇಂಚಿನ ಹೋಟೆಲ್ ಒಳ್ಳೆ